ಎಂಕಲ್ನ ಕಾಲೇಜಿಡ್ welcome party ದಿತ್ತೇರು ಫ್ರೆಶರ್ಸ್ ನಕ್ಲೆಗ್. ಸೊ ಅಲ್ಪ ಇಂಚ ವೆಲ್ ಫ್ರೆಶರ್ಸ್ ಡೇ ಪೂರ ಮುಲ್ಪಲ freshers day. So after one one month ಆಯ್ಬಕ ದೀತೀನಿ. ಮಾತ ಕುಲ್ಲೆಗ್ಲ ಕ್ಲಾಸಸ್ ರಜೆ ಇನಿ ವೆಡ್ನಸ್ಡೇ. ಬಟ್ ಎಂಕಲ್ನ ಸರ್ ಕೋಡೆ ಕ್ಲಾಸ್ ಮಲ್ಪಂದೆ ಇನಿ ಕ್ಲಾಸ್ ಮಲ್ತೊಂದುಲ್ಲೆರ್. ಅವಲೇ ಎಂಚಿನ ಅರೆಗ್ ಎಂಕಲ್ಲ ಎಂಕಲ್ನ ಉಂದೆಟ್ ದಾದ ಪಂಡ ಎಂಕ್ಲೆ ಕ್ಲಾಸ್ ಸಮೇತ ತಿಕ್ಕಿಜಿ. ಪಂಡ ಕಾಂಡೆ ಓಲ್ಲ ಓಲ ಒಂಜಿ ಕ್ಲಾಸ್, ಒಂಜಿ 2 ಗಂಟೆ ಕ್ಲಾಸ್ ಮಲ್ಪುಲಕ ಮಲ್ಪುಗ ಪಂಡ ಎಂಕ್ಲೆ ಅರೆ ಕ್ಲಾಸೇ ತಿಕ್ಕಿಜಿ ಪಾಪ. ಸೊ ಪಾಪ ಪನ್ಲ ಪನ್ರ ಪೂಜೆ, ಎಂಕುಲ್ಲ ಪಾಪನೆ. ಬಟ್ ಎಂಕ್ಲೆಗ್ ಇತ್ತೆ ಎಂಚ ಆತುಂಡು ಪಂಡ, 3:30 to 5:30 program start up in 5 o'clock, 5:15 ಅಂಚಿಗ್. So ಅವು ಸ್ಟಾರ್ಟ್ ಅಪ್ ಇನ್ 5:30. ಎಂಕುಲ್ ಮಾತ ಅಂಚ ರೆಡಿ ಆದ್ ಪೋಡು, ಇಂಚ ರೆಡಿ ಆದ್ ಪೋಡು ಪಂದ್ ಪ್ಲ್ಯಾನ್ ಮಲ್ತೊಂದುಲ್ಲ. ಅಂಡ್ ಅವು ದಾಲ ಆಪುಜಿ ಪಂದ್ ಯಾನ್ ಎನ್ನುವೆ. ದಾಯೆ ಪಂಡ ಎಂಕ್ಲೆ ಪೋನಾಗನೆ ಅಲ್ಪ ಆಲ್ರೆಡಿ ಸ್ಟಾರ್ಟ್ ಆದಿಪ್ಪುಂಡು. ಎಂಕುಲು ಮುಲ್ತು ಪೋನಾಗನೆ ಅಲ್ಪ ಆಪುಂಡು. ಸೊ ತೂಕ ದಾದ ಆಪುಂಡು ಪಂದದು. ಸುರುಕ್ಕೆ ಯಾನ್ ಒಂಜಿ ಎನ್ನ ಕ್ಲಾಸನ್ನು ಅಟೆಂಡ್ ಮಲ್ತದ್ ಬರ್ಪೆ. ನಿಕ್ಲೆ ಬಕ್ಕ ಯಾನ್ ಪನ್ಪೆ ಆರ್ ಏತ್ ಗಂಟೆ ಬುಡಿಯೆರ್ ದಾದ ಪಂದದು. ಇತ್ತೆ 2:45 ಆತುಂಡು. ಎಂಕ್ಲೆ 3:30 ದಂಚಿಕ್ ಕ್ಲಾಸ್ ಸ್ಟಾರ್ಟ್ ಆಪಿನಿ. ಸೊ ಯಾನ್ ಮುಲ್ತು ಪೋನಾಗಡೆ ಅಡೆಗ್ 3:30 ಆಪುಂಡು. ಸೊ ಎನ್ನ ವ್ಲಾಗ್ ಅಂತೂ ಒಂದು ಪ್ಲೇ. ಹಾಂ, ಫಸ್ಟ್ ಥಿಂಗ್ ಬಕದಾದ ಪಂಡ, ಏರ್ ಮತ ಎನ್ನ ಚಾಲನ್ ಚಾನಲ್, ಸಾರಿ, ಏರ್ ಮತ ಎನ್ನ ಚಾನಲ್ನ ಪೊಸತ್ ತೋಂದುಲ್ಲಾರ್, I mean first time ತೋಂದುಲ್ಲಾರ್, ಎನ್ನ ಚಾನಲ್ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿತ್ತಿಜಿಡ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪುರೆ. ಅಂಚನೆ ಬದಿಟ್ ಒಂಜಿ ಇಪ್ಪುನ ಬೆಲ್ ಐಕನ್ನ ಕ್ಲಿಕ್ ಮಲ್ಪುಲೆ. ಅಪಗ ನಿಕ್ಲೆಗ್ ಯಾನ್ ಪಾಡ್ನ ಒವ್ವೆ ವೀಡಿಯೋಸ್ ಆವಡ್ ನಿಕ್ಲೆ ಬೇಗ ನೋಟಿಫಿಕೇಶನ್ ಬರ್ಪುಂಡು. ನಾನು ಕ್ಲಾಸ್ ಪೋದು ಅಟೆಂಡ್ ಮಲ್ತು ಬರ್ಪೆ. ಟಡಾ! ಯಾನ್ ಪಿದರ್ದಾಂಡು. ಎಂಚ ತೋಜೊಂದುಲ್ಲೆ ಯಾನ್ ನಿಕ್ಲೆ? ಫುಲ್ ಯಾನ್ ಒಂಜಿ ಪಿಕ್ ಪಾಡ್ವೆ, ಯಾನ್ ಎಂಚ ತೋಜೊಂದುಲ್ಲೆ ಅನ್ಪಂದದು. ಪೊರ್ಲು ತೋಜೊಂದಿಪ್ಪದ. ಹಲೋ, ಅಲ್ಲಿಗೆ ಸಾರಿ ತುತ್ತೋಡು ಬಂದದ್ದು ಬಲ್ಲೆ ಏನು ಪಂದ್ ಪಂಡಲ್. ಸೊ ಯಾನ್ ಅಲ್ಲಿ ನಡೆ ಪೋಪೆ. ಐಡ್ದು ಬಕ್ಕ ನಿಕ್ಲೆಗ್ ಫ್ರೆಶರ್ಸ್ ಡೇಗ್ ದಾದ ಮತ್ತೆ ಮುಲ ಒಂದು ಪಂದ್ ತೋಜವೆ. ಓಕೆ, ಬಾಯ್. ಅದ ಮುಟ ತೂ ಒಂದು ಲಾಸ್ಟ್ ಮುಟ ಏನ ವೀಡಿಯೋ ತೂ ಓಡ್ ಗೊತ್ತಾಣತ್ತೆ ನಿಕ್ಕುಲ್ಲು. ನಾನು ಅರ್ಧಡ್ ಉಂಟದು ಯಪ್ಪ ಮೂಲ ದಾದ ಮಲ್ತದುಲ್ಲ ಮತ್ತೆ ಅಂಚ ಮತ್ತೆ ಪೊರೆಜ್ಜಿ. ಸೊ ಪ್ಲೀಸ್ ಫುಲ್ ತೂಲೆ, ಇಂಚ ಉಂಡು, ದಾದ ಉಂಡು, ದಾದ ಮತ್ತೆ ಎಂಕಲ ಕಾಲೇಜ್ ರಾವೊಂದುಂಡು ಪಂದ್ ತೋಜಾವೆ. ದಾದ ಗೊತ್ತುನಾ, ಯಾನ್ ಕುಡ್ಲದಲ್ಲೇನು ಒಂಜಿ ತೋಜಾವೆ ಪಂದಿತ್ತೆ. ಸೊ ಪಂಡ ಕುಡ್ಲ ಪುತ್ತೂರತೆ, ಸಾರಿ, ಇಂಚಿ ಬಲೆ. ಅವು ಒಂಜಿ ಖುಷಿ ಆತ, ನಮ್ಮ ಕುಲು ನಮ್ಮ ತುಳು ತಿಕ್ಕನಾಗ. ಸೊ ಪುದರ್ ಬಲ್ಲೆ. ಎನ್ನ ಪುದರ್ ಪದ್ಮಾವತಿ, ಏನ್ ಬೆಳ್ತಂಗಡಿರ್ದು. ಸೊ ಮೇರ್ ಬೆಳ್ತಂಗಡಿ ಹಿಡ್ದು ಎಂಕು ತಿಕ್ಕದಿನಿ ಕಾಲೇಜ್ ಒಂಜಿ ಕುಡ್ಲದಾರು. ಸೊ ಮೇರನ ಎಂಚನ ಗುರ್ತಾತುಂಡು. ನಾನು ಪಾಪ ನಾನು ಮೆರಡ ಮಾತ್ರ ಒಂಜಿ ತುಳುಟು ಪಾತುಂಡು. ಕಾಲೇಜ್ ಬಗ್ಗೆ ಏಡಲ ಪಾತೆ ಗಿಜ್ಜಿ. ನಮ್ಮ ಕುಡ್ಲದ ಪೊಂಡು ಮಾತ್ರ ಸಪೋರ್ಟ್ ಮನ್ಪ್ಲೆ. के बात करके चलते हैं. ಸೊ ಎಂಗಲ ಫ್ರೆಶರ್ಸ್ ಡೇ ಇತ್ತಿನ ಹಿಡ್ದಾದ್ರ ಉಲ್ಪತ್ತಲೆ ಅಲ್ಲ ಸಾರಿ ಪಡ್ದಲೆ ಅಲ್ಲ ಸಾರಿ ಪಡ್ದ ಎನ್ನದಾದ ಪಂಡ ರಾತ್ರಿ ಎಟ್ಟೆ ತೋಚುಂಡು ಒಂದು ಪಂದದ. ಯಾನು ಪಣ ರಾತ್ರಿ ಇಪ್ಪುನ ಹಿಡ್ದಾದ್ರ ಈ ಕಲರ್ದೇ ಒಂದು ತೋಚುಂಡು ಲಕ್ಕದ ಒಂದು ಪಂದದ. ತೂಗ ದಾದಾಪುಣ. ಏ, look at. We are very excited for our welcome party. Welcome party. So ಮೊಕುಡು ಅರ್ಚನಲ್ಲ West Bengal ದಕ್ಕುಲೆ. ನಿಕ್ಲೆಗ್ ಮೊಲೆ ಗೊತ್ ಮೊಲ್ಲ ಗೊತ್ತಿಪ್ಪು, ಮೊಲ್ಲ ಗೊತ್ತಿಪ್ಪು ಅಂದ್. ಅಲ್ಲಿ ಮಾಮೋನಿ ತುಕ ಅಲ್ಪ ದಾದ ಮತ್ತೆ ಉಂಡು ಅಂತ ಬಂದದ್ದು है ना. हम लोग को पता नहीं है क्या है, बट स्टॉल्स है, मैंने देखा. हाँ, ठीक है, बाय बाय. ನಿಕ್ಲೆ ಕ್ಲಾರಿಟಿ ನಿಜವಾದ್ಲ ಪನ್ಪೆ ತೋಜಂದು, ಕತ್ತಲೆ ದಾದುಪ್ಪುನಡ್ದ. ಮುಲ್ಪ ಸ್ಟಾಲ್ಸ್ ಪಾಡ್ದೇರು. ಉಂದಾದ ಪಂಡ ಪೇಯ್ಡ್ ಸ್ಟಾಲ್ಸ್ ಪಂಡ ನಮ್ಮ ಕಾಸು ಕೊಡ್ದು ದಾದ ತಿಂಡ್ಲೆ ತೊನ್ನು. ಸರಿ, ಹೊರ ತೋಪ ಉಂದ್ಲೆ ನಿಕ್ಲೆ. ಬಾ. ಹೆಂಚಿನ ಬಣ್ಣ ಮುಲ್ಪ ವ್ಲಾಗ್ ಮಲ್ಪರ ಆಪುಜಿ ದಾಯ ಬಣ್ಣ ಹೆಂಗ್ ಮಾದೇದು ನಾಗ ಹೆಂಗ್ ಎಂಜಾಯ್ ಲ ಮಲ್ಪರೆ ಬೋಡು. Will take picture here. ಆ ಎಂಕ್ ಎಂಜಾಯ್ ಮಲ್ಪರೆಗ್ಲ ಬೋಡು. ಅಂಚ ಬಂದು ಮೊಬೈಲ್ ಪತೊಂದು ಕುಲ್ಲರೆಗ್ಲತ್ತು ನಿಕ್ಲೆಗ್ ತೋಪ ಉಂಟು. ಎಕ್ಸೈಟೆಡ್. ಆಗ್ಲಿ ಒಂದೇ ಒಂದೇ ಕನ್ನಡ ಬರ್ಪುಂಡು. ಅಲ್ಪ ಪ್ರೋಗ್ರಾಮ್ ಆವೊಂದುಂಡು. ಸೊ ಎಂಕುಲು ಇಂಚಿ ಯಾನ್ ಸ್ಟಾಲ್ ದ ವಿಡಿಯೋ ಮತ ಮಲ್ದು ತೋಜಾಯ ಪಂಡ ಒರಿ ಒರಿ ಒಂಜೊಂಜಿ ರೀತಿ ಮತ ಒಂಜೊಂಜಿ ವೆರೈಟಿ ಸ್ಟಾಲ್ ಮತ ಪದ. ಸೊ ನಾನು ಲಂಚ್ ಪೋತ್ನಿಕ್ಲೆ ತೋಜಾಯ ಅಂತ ಆದ ಮತ್ತುಂಡು. ਵਿੱਚੋਂ ਆਉਂਦੀਆਂ ਬਰਸਾਤਾਂ ਸਾਰੇ ਗਿਣਗਿਣੀਆਂ ਚ ਦੇਣੀ ਮੈਂ ਤਾਂ ਜਾਗਾ ਰਾਤਾਂ ਨੂੰ ਲੋਕ ਲਪਾਵਾਂ ਅੱਖੀਆਂ ਵਿੱਚੋਂ ਆਉਂਦੀਆਂ ਬਰਸਾਤਾਂ। करना है जरूरी ये सवाल आए। कहता जिसे चारू कहते देखा यानी तुझे ये तो हुआ नहीं। रात की अंधेरे सी आंखें हैं काली, चेहरे पे नशा, दिल बिल्कुल खाली। प्यार में अब गिरना बहुत ही है मुश्किल, डरता नहीं किसी से यहाँ पे दिल मुश्किल। तोड़ा किसी ने कैसे मैं जोड़ूंगा, अगली बार खुद को ही खो दूंगा। तेरे बिना भी एक दुनिया होगी, सोचा ही नहीं तू कहाँ खो गई। मैंने भी अपने वादों को तोड़ा, पर तूने ही मेरे हाथों को छोड़ा। प्यार दर्द एक ही तो चीज, दिल पे अब ताली और खो गई है कीज। कोई हाथ दिन हाथों में फीटी नहीं आता, नफरत में करता फिर भी तुझको क्यों चाहता। ಹಾಯ್ ಮಾಡಿ, ಹಾಯ್ ಮಾಡಿ, ಹಾಯ್ ಮಾಡಿ. ಇದು ನನ್ನ ಚಾನಲಲ್ಲಿ ಬರುತ್ತೆ, ಯೂಟ್ಯೂಬ್ ಚಾನಲ್. ನಿಜವಾಗ್ಲು ನಿಜವಾಗ್ಲು. ಹಾ ನಾನಾ ಏನ ಪುದರ ನಾಡೊಂದುಂಡು ಯಾನ್ ಸುಳ್ಳು ಅನ್ಪಿನ್ಗೆ. ನೀವು ಬರ್ತೀರಾ ಚಾನಲ್ ಮತ್ತೆ ನಾಡ್ದು ಬ್ಲಾಗ್ ವಿತ್ ದೀಕ್ಷಿತ? ಇಲ್ಲಪ್ಪ, ಹಿಂಗೆ ಬ್ಲಾಗ್ ಮಾಡ್ಕೊಂಡು. ಡಿ ಡಬಲ್ ಹಾಂ ಕೆ ಎಸ್ ಎಚ್ ಯಾ ಇದೀನಲ್ಲ ಗೊತ್ತಾಯ್ತಾ? ಕಾಲೇಜಿಡ್ ಅವಸ್ಥೆ ಇಂಚಾತನ್ ಬಣ ಒರ್ತೆ ಬತ್ತ ತಿನ್ನೊಂದುಲ್ಲೆ ಒರ್ತೆ ಕುಲೋಂದೆ ಅನ್ಬಿಡ್ಪ. ಸತ್ಯ ಒರಿ ಒರಿ ಒಂಜೊಂಜಿ ಕೊಡಿ ಪೋತೇರು. ಸತ್ಯ ಇಂಚ ಮದಾನ ಕುಲ್ಲದ ಮಸ್ತೆಲ್ಲ ಪಾಪುಂಡು. ಪಂಡ ನಮ್ಮ ಕುಲ್ಪಂದು ಒಲ್ಪಾಣಲು ಒಂಜಿ ತಿಕ್ವೇರು ನಿಕುಲು ಪಂಡ ನಂಬಾರೆ. ಯಾನ್ ಒರ್ತೆ ಬತ್ತ ತಿನ್ನೊಂದುಲ್ಲೆ ಪಂಡ ಮನಸ್ಸು ಪೋರ ಪೂಜಿ. ಸೊ ಯಾನ್ ತಪ್ಪ ಉಂದೆನ ನೈಟ್ದ ಇತ್ತ ವನಸ್ ಅಕ್ಲೆಗೆ ಯಾನ್ ಸ್ಪೈಸಿ ಮಲ್ಪುಲೆ ಪನೆಗೆ ಅಕುಲು ಹಿಂಗೆ ಚಿಲ್ಲಿ ಪಾಡ್ದು ಕೊರ್ತೇರು ಮುಂಚಿನ ತೂಲಿನ ಯಾನ್ ಒರ್ತಿ. ಮೂಲು ಎಂಚಾತನ್ ಬಣ ಒರಿ ಒರಿ ಒಂಜೊಂಜಿ ಕೊಡಿ ಪೋದು ಕುಲ್ದೇರು ಪಣ ಒರಿ ಒರಿ ಒಂಜೊಂಜಿ ಕೊಡಿ ಪೋದು ಇಪ್ಪೇರು. ಸೊ ಅಪ್ಪಾಗ ಎಂಕುಲು ಅಂಚಿಂಚ ಅದು ದಾದನ ಅದು ಅಂಚಿಂಚ ಆತಂಡು. ಇತ್ತೆ ಯಾನ್ ಒರ್ತೆ ಮುಲ್ಪ ಕುಲೋಂದೆ. ಯಾನಿತ್ತೆ ಸೀದಾ ರೂಮು ಪೋಪೆನ ಹಿಂಗೆ ಮರ್ಕಲ ಒಂದು ಎಲ್ಲ ಎನ್ಮರೆಕ್ ಕ್ಲಾಸ್ ಕಾಂಡೆ ಬತ್ತೆ. ಎಂಕುಲು ಮುಲ್ಪ ಬಲಿ ಬರೋದಿಲ್ಲ. ಹಾಯ್ hi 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 ಬಾ ಬಾಲಿಪ್ಪು ಬಾಲಕೃಷ್ಣ. दिखा दे दिल पड़ी दे पतली तोड़ी। ಸತ್ಯ ಪನ್ಪ ಹಿಂಗಂದು ಅಲ್ಪ ನಡತದೆ ಸಾಕಂಡು ಪಣ ಮಸ್ತ್ ಮುಲ್ ತೂರ್ದಡೆ ಅಲ್ಲಿ ತೂರ್ದಿಡೆ. ಯಾನ್ ಯಾನ್ ದಾದನು ಪಣ ಒಂಚೂರು ಮಲ್ಲ ಬ್ಲಾಗ್ ಮಲ್ಪುಗಂದ್ ಪಂದೇಂದಿತ್ತೆ ಆಣ ಪಕ್ಕದಾದ ಪಣ ಎಂಕ್ ಪಣ ಎಂಕಲ ಎಂಜಾಯ್ ಮಲ್ಪರೆ ಬೋಡು. ಸೊ ಯಾನ್ ಇಂಚಿಟ್ ಬ್ಲಾಗ್ಲ ಮಲ್ತೊಂದು ಇಂಚಿಟ್ ಎಂಜಾಯ್ಲ ಮಲ್ತೊಂದು ರೆಡ್ಲ ಮಲ್ತದ್ದು ಒಂತೆ ಬ್ಲಾಗ್ ಮಲ್ತದೆ. ಸೊ ಅವೆನ್ ನಿಕ್ಲೆಗ್ ಯಾನ್ ಅಪ್ಲೋಡ್ ಮಲ್ತದ್ದು ತೋಜಾವೆ. ಹಾಂ ಬಕದಾದ ಬಂಡ ಯಾನ್ ಪೊರ್ಲು ತೋಜೊಂದುಲ್ಲೆ ನಾ? ಪ್ಲೀಸ್ ಮಾತಾಗಲು ಒಂಜಿ ಕಮೆಂಟ್ ಮಲ್ಪುಲೆ. ಅಂಚನೆ ಏನಲ್ಲ ವಿಡಿಯೋ ಲಾಸ್ಟ್ ಮುಟ ನಿಕುಲು ತೂಯರೆ. So thank you so much. ಏರ್ ಮಾತ ತೂತೇರು ಆ್ಯಂಡ್ ಏರ್ ಅರ್ಧಡೆ ಸ್ಕಿಪ್ ಮಲ್ತೇರು ದಾಯಗ್. ಬೊಕದಾದ ಪಂಡ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತುನ ಲೈಕ್ ಶೇರ್ ಕಮೆಂಟ್ ಮಲ್ತದ್ದು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಏರ್ಲ ಪೊಸತ್ತೇನ ಚಾನಲ್ನ ಮಿನಿ ತೂವೊಂದುಲ್ಲರ್ ಬಂದಾಂಡ ಬೇಗ ಪೋದು ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಇತ್ತ ದಾದ ಪಂಡ ಎಲ್ಲ ಎನ್ಮರೆಕ್ ಕ್ಲಾಸ್ ಇಂಚಿಡು ಕಬಟ್ ಹಿಡಿತಿನ ಕುಂಟು ಮಾತದ ತಿರ್ತು ಪಾಡ್ದ. ಮರ್ತಿದ್ದಿ ಓಡ್ ಬೇತೆಪ್ಪಿನ ಪಿರ ಎಲ್ಲ ಕ್ಲಾಸಿಗೆ ಪ್ರಿಪೇರ್ ಆವೋಡು, ಪ್ರೆಸೆಂಟೇಷನ್ ಬೇತೆ ಉಂಡು. ಎಂಚ ಆತನ್ ಪಂಡ ಎನ್ ಮಾತೆಡ್ಲ ಗೊತ್ತದು ಇಂಚ ಉಂದು ಒಂದೆ ದಾನಿ ಲೈಟಿಗೆ ಒಂತೆ ಪೊರ್ಲು ತೋಜೋದಿಲ್ಲದ ಎಲ್ಲ ಯಾರೇ ಪುಗರು ಅನ್ನೋದ. ಸೊ ಈತೆ ಎನ್ನ ಇನ್ನಿತ ವ್ಲಾಗ್ ಈತೆ ಇಪ್ಪುನು. ನನ್ನ ಒಂತೆ ನಟೆ ಅನ್ನು ವ್ಲಾಗ್ ಸರಿ ಬೇತೆ ವ್ಲಾಗ್ಲ ಮಲ್ಪೊಡು ಬಂದುಲ್ಲೆ. ಸೊ ಕಾಪುಲಿ, thank you, bye ಬಾಯ್. ಮಾದಕ್ಲೆಗ್ಲ thank you so much.